ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್. ಇನ್ನು ನಾನು ರೀಸೆಂಟ್ ಆದ ರಿಲೀಸ್ ಆಯ್ನ ಮೇಗನ್ ಮೂವಿನ ಎಕ್ಸ್ಪ್ಲೇನ್ ಮಲ್ತೊಂದುಲೆ. ಈ ಮೂವಿದ ಪ್ರೊಡ್ಯೂಸರ್ ಆದಿತ್ತೀನಿ ಜೇಮ್ಸ್ ವ್ಯಾನ್. ಈ ಜೇಮ್ಸ್ ವ್ಯಾನ್ ಏರ್ಪಂಡ ಕಾಂಜರಿಂಗ್ ಮೂವಿದ ಡೈರೆಕ್ಟರ್. ಈ ಮೂವಿಗೆ IMDb 6 ರೇಟಿಂಗ್ಸ್ ಉಂಡು. ಎನ್ನಲೆಕ್ಕಡ ಒಂದೊಂದು ಆವರೇಜ್ ಮೂವಿ ಪಂದ ಪನೊಲಿ. ಮೂವಿದ ಕಾನ್ಸೆಪ್ಟ್ ಮಸ್ತ್ ಡಿಫರೆಂಟ್ ಉಂಡು. ಒಂಜಿ ಆರ್ಟಿಫಿಷಿಯಲ್ ಇಂಟೆಲಿಜೆನ್ಸ್ ಡಾಲ್ ದ ಮಿತ್ ಮಲ್ದಿನ ಹಾರರ್ ಮೂವಿ ಒಂದು. ಮೂವಿ ಚೂರು ಬೋರಿಂಗ್ ಪಂದ ಆಂಡಲ ಹೊರಕು ತೂವಲಿ. ಅವು ಬೊರ್ಚಿಂದಿತ್ತಂಡ ಈ ಎಕ್ಸ್ಪ್ಲನೇಷನ್ನೇ ಕಡೆ ಮುಟ್ಟ ತೂಲೆ. ಓಕೆ, ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪಂದೆ ಕತೆ ಪನ್ಪೇಕೇಳ್ನೆ. ಮೂವಿದ ಸ್ಟಾರ್ಟಿಂಗ್ ನಮಕೊಂಜಿ ಫ್ಯಾಮಿಲಿಯನ್ನು ತೋರಿಸ್ಪವೇರು. ಕಂಡನಿ ಬೊಡಿದಿ ಬೊಕ್ಕೊಂಜಿ ಪೊಣ್ಣು ಮಗಲ್ ಅಲ್ಲ ಪುದರ್ ಕ್ಯಾಡಿ ಅಕುಲ್ 3 ಜನಲ ಕಾರ್ಡು ಓಡೆಗ ಟ್ರಾವೆಲ್ ಮಲ್ತೊಂದು ಪುನಃ ನಮಕ್ ಸೋಜುಣ್ ಬೊಕ್ಕ ಅಕುಲ್ ಪೋಪುನ ರೋಡ್ ಮೈನ್ ದಿತ್ತಿನೆಟ್ ಅಕ್ಲಿಗೆ ರೋಡ್ ಸರಿಯಾದ ತೋಜಿ ಎದುರುಡು ಬತ್ತಿನ ಟ್ರಕ್ ಕಾರ್ಗ ಹಾಕದು ಐಟಿತ್ತಿನ ಫ್ಯಾಮಿಲಿ ಪಂಡ ಕಂಡನಿ ಬೊಡಿದಿ ಸ್ಪಾಟಡೆ ಸೈಪೇರ್ ಅಂಡ್ ಕ್ಯಾಡಿ ಮಾತ್ರ ನೆಟ್ ಬಚಾವ್ ಆಪಲ್. ನೆಕ್ಸ್ಟ್ ಸೀನ್ ನಮಕ್ ಈ ಮೂವಿದ ಮೈನ್ ಕ್ಯಾರೆಕ್ಟರ್ನ ಪರಿಚಯ ಆಪುಣ್. ಮೊಲ್ನ ಪುದರೇ ಜೆಮ ಮೋಲು ಕ್ಯಾಡಿನ ಚಿಕ್ಕಮ್ಮ. ಮೊಲು ಒಂಜಿ ಸೈಂಟಿಸ್ಟ್ ಬೊಕ್ಕ ಒಂಜಿ ಫಂಕಿ ಪುದರ್ದ ಒಂಜಿ ಕಂಪನಿಡ್ ಬೇಲೆ ಮಲ್ತೊಂದು ಪೋಲ್. ಈ ಕಂಪನಿಡ್ ಜೋಕುಲ್ ಗೊಬ್ಬುನ ಟಾಯ್ಸನ್ ಡಿಸೈನ್ ಮಲ್ಪುನ ಬೇಲೆ ಈ ಜೆಮನ ಆದುಪುಣ್. ಏಪಲ ಬೇಲೆಡೆ ಬಿಜಿ ಇಪ್ಪುನ ಜೆಮ ಅಲ್ನ ಟೀಮ್ ದೊಟ್ಟುಗು ಸೇರ್ದು ಕಮ್ಮಿ ಕ್ರಾಯದ ಸುಮಾರು ಪರ್ಫೆಕ್ಚುವಲ್ ಟಾಯ್ಸನ್ ರೆಡಿ ಮಲ್ತು ಪೋಲ್. ಬಟ್ ಈ ಸಲ ಚೂರು ಮಲ್ಲಡ್ದಾಲ ಮಲ್ಪೊಡಿ ಯಾನು ಪಂದು ಪಾತೆರ್ನ ರೋಬೋಟನ್ ರೆಡಿ ಮಲ್ಪೋಡು ಪಂದು ಐತ ಮಿತ್ ಮಸ್ತ್ ವರ್ಕ್ ಮಲ್ತೊಂದು ಪೋಲ್. ಬೊಕ ಮಸ್ತ್ ಟೈಮ್ ದೊತ್ತೊಂದು ಅವ್ ರೋಬೋಟನ್ ರೆಡಿಲ ಮಲ್ಪೋಲ್. ಐತ ಪುದರ್ M3GAN ಪಂದು ಐತ ಅರ್ಥ ಮಾಡೆಲ್ 3 ಜನರೇಷನ್ ಆಂಡ್ರಾಯ್ಡ್. ಐಕವೇನು ಪನಿಯರ ಸುಲಭ ಆವಡೊಂದು ಮೇಗನ್ ಅಂದು ಲೆಪೋಲ್. ಈ ಡಾಲ್ದ ವಿಷಯ ಪನೋಡಾಂಡ ತುಯ್ಯರ ಮಸ್ತ್ ಕ್ಯೂಟ್, ಮನುಷ್ಯರ್ಲಕನೆ ಮಸ್ತ್ ಇಂಟೆಲಿಜೆಂಟ್, ಜೋಕ್ಲೆಗೊಂದೊಂಜಿ ಬೆಸ್ಟ್ ಫ್ರೆಂಡ್ ಆದುಪುಂಡು. ಎಡ್ಡೆ ಬುದ್ಧಿನ ಕಲ್ಪೊಂಡು ಬೊಕ ಅಕ್ಲೆಗ್ ಪ್ರೊಟೆಕ್ಟ್ ಮಲ್ಪುಂಡು, ಕೇರ್ ಮಲ್ಪುಂಡು. ಜೆಮನ ಬಾಸ್ನ ಪುದರ್ ಡೇವಿಡ್ ಬಂದು ಆಗಿ ಮೇಗನ್ ಡಾಲ್ದ ಮಿತ್ ಜೆಮ ವರ್ಕ್ ಮಲ್ಪುನ ಇಷ್ಟ ಆಪುಜಿ. ಏತ ಟೈಮ್ ಇರ್ದು ಈ ಮೇಗನ್ ಡಾಲ್ ಡಿಸೈನ್ ಮಲ್ತೊಂದುಲ್ಲ ಎಂಕುಂದು ಬೊರ್ಚಿ ಪರ್ಫೆಕ್ಚುವಲ್ ಟಾಯ್ಸ್ ಲಾಕನೆ ಬೇತೆ ಕಮ್ಮಿ ಕ್ರಾಯದ ಟಾಯ್ಸನ್ ರೆಡಿ ಮಲ್ಪು ಬನ್ಪೆ. ಐಕ್ ಜೆಮ ಬೊಕ್ಕ ಟೀಮ್ ಆಯ್ಗ ಗೊತ್ತಾವಂದಿಲ್ಲಕ ಮೇಗನನ್ ರೆಡಿ ಮಲ್ತೊಂದು ಪೇರ್. ಬೊಕ್ಕ ಈ ವಿಷಯ ಒಂಜಿ ದಿನ ಡೇವಿಡ್ಗೆ ಗೊತ್ತಾಪ. ದೆತ್ ದಕ್ ಬನ್ಪೆ. ಅಪ್ಪಗ ಜೆಮ ಆಯ್ನ್ ಕನ್ವಿನ್ಸ್ ಮಲ್ತದ ಹೊರ ಈ ಡಾಲ್ದ ಡೆಮಾನ್ಸ್ಟ್ರೇಷನ್ ತೂಲೆ ಬಂದು ಅಲ್ನ ಟೀಮ್ಮೇಟ್ ಕೋಲ್ ಬೊಕ್ಕ ಟೆಸ್ನ ಒಟ್ಟಿಗೂ ಸೇರ್ದು ಮೇಗನ್ನ ಡೆಮಾನ್ಸ್ಟ್ರೇಷನ್ ತೋರ್ಸ್ಪವೇರು. ಬೊಕ್ಕ ಅವು ಡೆಮೋ ಫೇಲ್ ಆದ ಡಾಲ್ಗೆ ತೂಪತ್ತದ ಡಾಲ್ದ ಮಂಡೆನೇ ಬ್ಲಾಸ್ಟ್ ಆಪುಂಡು. ಡೇವಿಡ್ಗಿತ್ತೆ ಕೋಪ ಬರ್ಪುಂಡು. ಎಂಕಿ ಮೇಗನ್ ಡಾಲ್ ಬೊರ್ಚಿ ಮರ್ಯಾದೆ ಪರ್ಫೆಕ್ಚುವಲ್ ಟಾಯ್ಸ್ ಮಿತ್ ಬೇಲೆ ಮಲ್ಪಲೆ ಬಂದು ಡೆಡ್ ಲೈನ್ ಕೊರ್ದು ಪೋಪಿ. ಜೆಮ ಇತ್ತೆ ಇಲ್ಲಾಗ ಬರ್ಪಲ್. ಬೊಕ್ಕ ಅಲ್ಪ ಕ್ಯಾಡಿಲ ಉಪ್ಪಲ್. ಕ್ಯಾಡಿ ಮಸ್ತ್ ಬೇಜಾರ್ಡು ಉಪ್ಪಲ್ ದಯಪಂಡ ಅಲ್ನ ಅಪ್ಪ ಅಮ್ಮ ಆಕ್ಸಿಡೆಂಟ್ ತೀರ್ಪೋತೀರ್. ಬೊಕ್ಕ ಕ್ಯಾಡಿನ ಜವಾಬ್ದಾರಿನ ಜೆಮ ತೂವೋಡು ಪಂದು ಡಿಸೈಡ್ ಆಪುಣ್. ಜೆಮಗ್ ಕ್ಯಾಡಿನ ಸೈಕಾಲಜಿಸ್ಟ್ ಪನ್ಪಲ್ ಕ್ಯಾಡಿ ಬೊಕ್ಕ ನಿನ್ನ ಬಾಂಡಿಂಗ್ ಗಟ್ಟಿ ಮಲ್ಪೊಡು. ಈ ಕ್ಯಾಡಿಗೆ ಟೈಮ್ ಕೊರೋಡು ಪಂದು. ಬಟ್ ಜೆಮಗ್ ಟೈಮ್ ಇಜ್ಜಿ ದಯಪಂಡ ಬಾಸ್ ಆಲ್ರೆಡಿ ಡೆಡ್ ಲೈನ್ ಕೊರ್ತೆ. ಒಂಜಿ ದಿನ ಜೆಮ ಅಲ್ನ ರೂಮ್ಡ್ ಬೇಲೆ ಮಲ್ತೊಂದು ಪುನಗ ಕ್ಯಾಡಿ ಅಡಿಗೆ ಬರ್ಪಲ್. ಜೆಮನ ರೂಮ್ಡ್ ಬ್ರೂಸ್ ಪನ್ಪುನ ಕುಡೊಂಜಿ ರೋಬೋಟ್ ಉಪ್ಪುಂಡು. ಜೆಮ ಕಾಲೇಜ್ ಉಡುಪುನಗ ಬ್ರೂಸ್ ರೋಬೋಟನ್ ರೆಡಿ ಮಲ್ತುಪ್ಪಲ್. ಪ್ರೊಜೆಕ್ಟ್ಗೆ ಬಂತು ಒಂದು ಒಂಜಿ ಮೋಷನ್ ಸೆನ್ಸರ್ ರೋಬೋಟ್. ಕೈಕ್ ಮೋಷನ್ ಸೆನ್ಸರ್ ಗ್ಲೌಸನ್ ಪಾರ್ದು ಮೂಮೆಂಟ್ ಮಲ್ತುಂಡ ಈ ರೋಬೋಟ್ ಅವೇನೆ ಫಾಲೋ ಮಲ್ಪುಂಡು. ಅವೇನ್ ತೂದು ಕ್ಯಾಡಿ ಮಸ್ತ್ ಖುಷಿ ಆಪಲ್. ಇಂಚಿನ ರೋಬೋಟ್ ಎಂಡ್ ಎತ್ತಂಡ ಯಾಲ ಮಸ್ತ್ ಖುಷಿ ಇತ್ತಿದ್ವೆ ಪನ್ಪಲ್. ಜೆಮಗಿತ್ತ ಐಡಿಯಾ ಬರ್ಪುಂಡು ಜೋಕ್ಲೆಗ್ ಇಂಚಿನ ರೋಬೋಟ್ ಇತ್ತಂಡ ಖುಷಿ ಆಪುಂಡು ಪಂದ್ ಗೊತ್ತಾದು ಇಮಿಡಿಯೇಟ್ ಆದ ಮೇಗನ್ ಡಾಲ್ದ ಹೊಸ ವರ್ಷನ್ ಕ್ರಿಯೇಟ್ ಮಲ್ಪೆರ ಪಿದಾಡುವಲ್. ಒಂಜಿ ವಾರಡೆ ರೆಡಿಲ ಮಲ್ಪೋಲ್. ಅಲ್ನ ಬಾಸ್ ಡೇವಿಡ್ಗೆ ಐತ ಡೆಮೋನ್ ತೋರ್ಸ್ಪೆರ ಪಿರಲೆಪ್ಪೋಲ್. ಈ ಡೆಮಾನ್ಸ್ಟ್ರೇಷನ್ ಕ್ಯಾಡಿನ ಒಂಜಿ ರೂಮುಗು ಕಡಪವಲ್. ಅಲ್ಪ ಮೇಗನ್ ರಾಬರ್ಟ್ಲ ಎಲ್ಯ ಪೊಣ್ಣುಲಕನೆ ರೆಡಿ ಆದುಪ್ಪಲ್. ಮೇಗನ್ ಕ್ಯಾಡಿಡ ಮನುಷ್ಯರ್ಲಕನೆ ಪಾತೆರ್ವಲ್. ಹಾಯ್ ಪನ್ಪಲ್ ಬೊಕ್ಕ ಅಲ್ನ ಡ್ರೆಸ್ ಸೂಪರ್ ಉಂಡು ಪಂದು ಕಾಂಪ್ಲಿಮೆಂಟ್ಲ ಕೊರ್ಪಲ್. ಮೇಗನ್ ಕ್ಯಾಡಿನ ಕೈಪತ್ತದ ಪೇರ್ಲ ಆಪಲ್. ನಾನರ್ದು ಬೊಕ್ಕ ಕ್ಯಾಡಿನ್ ತೂ ಅನ್ನೋ ಬೇಲೆ ಮೇಗನ್ನ. ಮೇಗನ್ ಕ್ಯಾಡಿನ ಪ್ರತಿಯೊಂಜಿ ಫೀಲಿಂಗ್ಸನ್ ಟ್ರ್ಯಾಕ್ ಮಲ್ಪೆರ ಶುರು ಮಲ್ಪೋಲ್. ಇಮೋಷನ್ಸ್ನ ಟ್ರ್ಯಾಕ್ ಮಲ್ಪೆರ ಶುರು ಮಲ್ಪೋಲ್. ಬೊಕ್ಕ ಕ್ಯಾಡಿನ ಮಸ್ತ್ ಪ್ರೊಟೆಕ್ಟ್ ಮಲ್ಪೋಲ್. ಬೊಕ್ಕ ಕ್ಯಾಡಿನ ಡ್ರಾಯಿಂಗ್ನ ಬರೆದು ಮೇಗನ್ ಅಲೆಗ್ ಗಿಫ್ಟ್ ಆದ್ ಕೊರ್ಪಲ್. ದೆನ್ ತೂದು ಬಾಸ್ ಡೇವಿಡ್ ಮಸ್ತ್ ಇಂಪ್ರೆಸ್ ಆಪೆ. ಮೇಗನನ್ ಲಾಂಚ್ ಮಲ್ಪುಗ ಒಂಜಿ ಡಾಲ್ಗ್ $10,000 ಲಕ ಒಂದೇನ್ ಮಾರ್ಕೆಟ್ಗೆ ಬುಡೋಡು ಪ್ರೊಡಕ್ಷನ್ ಸ್ಟಾರ್ಟ್ ಮಲ್ಪಲೆ ಎಂದು ಜೆಮಗ್ ಬನ್ಪೆ. ಈ ಮೆಟ್ ಕ್ಯಾಡಿನೊಟ್ಟುಗು ದಿನ ಇಡೀ ಸ್ಪೆಂಡ್ ಮಲ್ಪೋಲ್ ಮೇಗನ್. ಅಲ್ಲಿನ ಸರಿಯಾದ ಅರ್ಥ ಮಲ್ತೊನ್ವಲ್. ಕ್ಯಾಡಿಗೆ ಮ್ಯಾಥ್ಸ್ ಎಂಚ ಮಲ್ಪುನು, ಸೈನ್ಸ್ ಪಂಡದಾದ, ಟಾಯ್ಲೆಟ್ಗೆ ಪೋಂಡ ಎಂಚ ಫ್ಲಶ್ ಮಲ್ಪೊಡು ಪೂರ ಕಲ್ಪ ಒಂದುಲ್ಲಲ್ ಮೇಗನ್. ಕ್ಯಾಡಿ ಲಂಚನೆ ಮಸ್ತ್ ಖುಷಿ ಟುಲ್ಲಲ್. ಜೆಮ ಮೇಗನನ್ನು ಆಫೀಸಿಗ್ಲು ತೊಂಕೊನೋದು ಅವೇನು ಆಫ್ ಮಲ್ತದ ಅಲ್ನ ಬಗ್ಗೆ ಡಿಸ್ಕಸ್ ಮಲ್ತೊಂದುಲ್ಲಲ್ ಟೀಮ್ ಮೆಂಬರ್ಸ್ನೊಟ್ಟಿಗೆ. ಮೇಗನ್ ಕ್ಯಾಡಿನ್ ಮಸ್ತ್ ಶೋಕ್ ಆದ ತೂ ಒಂದುಲ್ಲಲ್. ಸಖತ್ ಖುಷಿ ಟುಲ್ಲಲ್ ಜೆಮ ಇತ್ತೆ. ಅಂಡ ಟೀಮ್ ಮೇಟ್ ಟೆಸ್ನೆಕ್ ಒಬ್ಜೆಕ್ಷನ್ ಪಾಡೊಂದುಲ್ಲಲ್.
ಮೇಘನ್ ಇಂಟರ್ನೆಟ್ಗೆ పోదు ಮಾತ ವಿಷಯನ್ ಕಲ್ತದು ಜೋಕ್ಲಿಗೆ ಪೇರೆಂಟ್ಸ್ನ ಜಾಗೆಂದೆ ತೊಂಡ ಪೇರೆಂಟ್ಸ್ಗೆ ದಾದ ಬೆಲೆ ಎಪ್ಪುಂಡು ಇತ್ತೆ ತುಲ ಕ್ಯಾಡಿ 24 ಗಂಟೆಲ ಮೇಘನ್ನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ತೊಂದಿತ್ತಂಡ ಈ ಎಪ್ಪ ಕ್ಯಾಡಿನೊಟ್ಟಿಗೆ ಟೈಮ್ ಸ್ಪೆಂಡ್ ಮಲ್ಪುನು ಜೆಮಕೇನು ಅಲ್ ಇದೇ ನೆಗೆಟಿವ್ ಎನ್ನುವ ಪಾಸಿಟಿವ್ ವಿಷಯಂದ ತುಪುಜ ಕ್ಯಾಡಿನ ಪೇರೆಂಟ್ಸ್ ಐತಿ ಬೊಕ್ಕ ಅಲ್ಲಿತ್ತೆ ಮೇಘನ್ ಹಿಡ್ದು ಖುಷಿ ಟುಲಾಲ್ ಅಪ್ಪಣ ಮೇಘನ್ ಹಿಡ್ದು ಏತ್ ಯೂಸ್ ಉಂಡು ತೂಲಾಪನ್ನಾಗ ಆಫ್ ಆದಿತ್ತಿನ ಮೇಘನ್ ಆನ್ ಆದ್ ಕ್ಯಾಡಿನ ಫ್ಯಾಮಿಲಿ ಎಂಚ ಸೈತಿನಿ ಎಂದಕ್ಕೇನು ಅಲ್ ಸಡನ್ಲಿ ಜೆಮಗ್ ಪೋಡಿಗೆ ಆಪುಂಡು ಆಫ್ ಆತಿನ ರೋಬೋಟ್ ಎಂಚ ಆನ್ ಆಂಡು ಬೊಕ್ಕ ಅರ್ಥ ಆಪುಂಡು ಮೇಘನ್ ಪೇರ್ ಆತಿನಿ ಕ್ಯಾಡಿನೊಟ್ಟಿಗೆ ಕ್ಯಾಡಿ ಆಫ್ ಮಲ್ಪನ ಮುಟ್ಟ ಮೇಘನ್ ಆಫ್ ಆಪುಜಲ್ಲಂದು ಮುಲ್ಪ ಮೇಘನ್ ಏತ್ ಸ್ಮಾರ್ಟ್ ಪಂಡ ಇಂಟರ್ನೆಟ್ ಡೇಟಾನ್ ಸ್ಕ್ಯಾನ್ ಮಲ್ಪೋಲು ಕ್ಯಾಡಿನ ಪೇರೆಂಟ್ಸ್ ಎಂಚ ಸೈತಿನಿಂದು ಬೊಕ್ಕ ಅಲ್ಲಿಗೆ ಇನ್ಫಾರ್ಮೇಶನ್ಲ ತಿಕ್ಕೊಂಡು ಬೊಕ್ಕ ಜೆಮಗ್ ಕೋಪ ಬರ್ಪುಂಡು ಬೊಕ್ಕ ಪನ್ಪಲ್ ನಿನ್ನ ಬೇಲೆ ಖಾಲಿ ಕ್ಯಾಡಿನ್ ಪ್ರೊಟೆಕ್ಟ್ ಮಲ್ಪುನ ಮಾತ್ರ ಬಟ್ ಮೇಘನ್ ಮಾತ್ರ ಐತೆ ಜಮನ ಪಾತ್ರಕ್ಕೆ ಏನು ಜಾಲ್ ದಯಪಂಡ ಜೆಮ್ಮ ಸೆಕೆಂಡರಿ ಯೂಸರ್ ಆಂಡ ಕ್ಯಾಡಿ ಪ್ರೈಮರಿ ಯೂಸರ್ ಕ್ಯಾಡಿಗೆ ಮಾತ್ರ ಮೇಘನನ್ನು ಆಫ್ ಬೊಕ್ಕ ಆನ್ ಮಲ್ಪರ ಆಪುನ್ ನೆಕ್ಸ್ಟ್ ಸೀಂಡ್ ಕ್ಯಾಡಿ ಬಿಲ್ಲು ಬಾಣದೊಟ್ಟು ಗೊಬ್ಬೊಂದು ಪುನಗ ಅಲ್ಲೊಂಜಿ ಬಾಣ ಮಾತ್ರ ಒಲ್ಪನ ಮಿಸ್ ಆಪುನ್ ಮೇಘನ್ಗೆ ಅವೆನ್ ನಾಡರ ಕಮಾಂಡ್ ಮಲ್ಪಲು ಮೇಘನ್ ಬಾಣನ್ ಸ್ಕ್ಯಾನ್ ಮಲ್ತದು ಅವು ಬಾಣ ಕೈತಲ್ದಿಲ್ಲದ ಕಾಂಪೌಂಡ್ ಉಂಡು ಪಂದು ಗೊತ್ತಾಯಿನಿ ಕನಯಾರ ಪೋನಗ ಕೈತಲ್ದಿಲ್ಲದ ನಾಯಿ ಅಲ್ಲೇನು ಒಯ್ತು ಪಾರ್ದು ಅಟ್ಯಾಕ್ ಮಲ್ಪುಣ್ ಅಲ್ಲೇನು ಸೇವ್ ಮಲ್ಪೆರ ಪೋದು ಕ್ಯಾಡಿಗ್ಲ ನಾಯಿ ಚುಚಿದು ಗಾಯ ಆಪುಣ್ ಮೇಘನ್ಗಿತ್ತೆ ನಾಯ್ದೆ ಮಿತ್ತೆ ಕೋಪ ಬರ್ಪುಣ್ ಮೇಘನ್ಗೆ ಸೆಲ್ಫ್ ಲರ್ನಿಂಗ್ ಕೆಪಾಸಿಟಿ ಇತ್ತಿನೇಟ್ ಅಲ್ಲಿ ರಾತ್ರಿ ಮಾತರ್ಲ ಜೆತ್ತಿ ಬೊಕ್ಕ ಕೈತಲ್ದಿಲ್ಲದ ಓನರ್ನ ವಾಯ್ಸ್ ನಾಯಿನ್ ಲೆಪ್ಪುವಲ್ ಬೊಕ್ಕ ನಾಯಿನ್ ಕೆರ್ದು ಪಾಡುವಲ್ ನೆಕ್ಸ್ಟ್ ದಿನ ನಾಯಿ ತೋಜ್ಜಿ ಓನರ್ ಏತ್ಲೆತ್ತನಲ್ಲ ನಾಯಿ ತೋಜ್ಜಿ ದಯ ತೋಜ್ಜಿ ನಮಗ್ ಗೊತ್ತುಣ್ ಮೇಘನ್ ನಾಯಿನ್ ಕೆರ್ದು ದಾಲ ಒಂದಿಲಕ ಇಲ್ಲಾಗ ಬತ್ತು ಕುಲ್ದಲ್ ನೆಕ್ಸ್ಟ್ ದಿನ ಮೇಘನ್ನ ಡೆಮೋ ತುಯರ್ ಇನ್ವೆಸ್ಟರ್ಸ್ ಪೂರ ಬರ್ಪೇರ್ ಅಂಡ ಕ್ಯಾಡಿಗೆ ನಾಯಿ ಚುಚ್ಚಿನೇಟ್ ಐತ ಬೇನೆಡೆ ಡೆಮೋ ಕೊರ್ರೆ ಬರ್ಪಲ್ ಡೆಮೋ ಕೊರ್ರೆ ಶುರು ಆಪುಂಡು ಕ್ಯಾಡಿ ಬೊಕ್ಕ ಮೇಘನ್ ರೂಮ್ ಉಡ್ಕುಲು ಒಂದು ಪಾತ್ರೊಂದು ಪುನಗ ಕ್ಯಾಡಿ ಅಲ್ನ ಪೇರೆಂಟ್ಸ್ನ ನೆನಪಾದು ಬುಲಿಪುವಲ್ ಅವಾಗ ಮೇಘನ್ ಕ್ಯಾಡಿನ ಸಮಾಧಾನ ಮಲ್ತದ ನಿಕ್ ನಿನ್ನ ಫ್ಯಾಮಿಲಿದ ಹ್ಯಾಪಿ ಮೂಮೆಂಟ್ಸ್ನ ಎಂಡೆ ಶೇರ್ ಮಲ್ಪು ಯಾನವೇನ್ ರೆಕಾರ್ಡ್ ಮಲ್ತದ ಎನ್ನ ಮನಸ್ಸು ಹಿಡ್ದೀಪೆ ನಿಕ್ ಖುಷಿ ಇಜ್ಜಿನ ಬೇಜಾರನಗ ಅವೇನ್ ಕೇನೋಲಿಂದ್ಲ ಬನ್ಪಲ್ ಪಿದ ಹಿತ್ತಿನ ಜೆಮ್ಮ ಬೊಕ್ಕ ಅಲ್ನ ಟೀಮ್ಗೆ ಶಾಕ್ ಆಪುಂಡು ಒಂದೇನು ಮಾತ ಮೇಘನ್ಗೆ ಎಂಕಲ್ ಪ್ರೋಗ್ರಾಮೇ ಮಲ್ದಿಜ ಆಂಡಲ ಎಂಚ ಸಾಧ್ಯ ಅಂದ್ ಈ ಮೆಟ್ ಮೇಘನ್ ಕ್ಯಾಡಿಗೆ ಸಮಾಧಾನ ಮಲ್ತದ ಪದ್ಯವನ್ಪಾರ್ ಒಂದೇನು ತೂದು ಬೈದಿನ ಇನ್ವೆಸ್ಟರ್ಸ್ ಪೂರ ಇಂಪ್ರೆಸ್ ಆದ್ ಮೇಘನ್ನ ಮಿತ್ತು ಕಾಸು ಇನ್ವೆಸ್ಟ್ ಮಲ್ಪೇರ್ ರೆಡಿ ಆಪೇರ್ ಬೊಕ್ಕ ಆಯ್ನಾತ್ ಬೇಗ ಮೇಘನನ್ನು ಲಾಂಚ್ ಮಲ್ಪುಗ ಅಂದ್ಲ ಪಾತ್ರ ಒಂದು ಲೇರ್ ದಿನ ಪೊಯ್ಲಕ್ಕನೆ ಕ್ಯಾಡಿನ ಮಿತ್ತು ಓವರ್ ಪ್ರೊಟೆಕ್ಟಿವ್ ಆವೊಂದು ಬರ್ಪಲ್ ಮೇಘನ್ ಒಂಜಿ ದಿನ ಜೆಮ ಕ್ಯಾಡಿಡ ಇದೇ ಮಾತ ವಿಷಯನ್ ಮೇಘಂಡ ಪನ್ಪ ಎಂಡಪನು ಮೇಘನ್ ಕಾಲಿಯೊಂಜಿ ಗೊಂಬೆ ಪನ್ನಗ ಕ್ಯಾಡಿ ಕೋಪ ಬರ್ಪೊಂಡು ಬೊಕ್ಕ ಮೇಘನ್ ಕಾಲಿಯೊಂಜಿ ಗೊಂಬೆ ಅತ್ ಆಲೆನ್ನ ಬೆಸ್ಟ್ ಫ್ರೆಂಡ್ ಅಂದ್ ಪನ್ಪಲ್ ಕುಡೊಂಜಿ ಸೀಂಡ್ ಕ್ಯಾಡಿನ ಥೆರಪಿಸ್ಟ್ ಕ್ಯಾಡಿಡ ಬತ್ತದು ಕ್ವಶನ್ ಮಿತ್ತು ಕ್ವಶನ್ ಪಾಡ್ನಾಗ ಕ್ಯಾಡಿಗೆ ಬೇಜಾರಾದ ಅಲ್ಲಿ ಬಿಳಿಪೋಲ್ ಅವೇನ್ ತೂದು ಮೇಘನ್ಗೆ ಕೋಪ ಬರ್ಪುಂಡು ಬೊಕ್ಕ ಥೆರಪಿಸ್ಟ್ಗೆ ವಾರ್ನಿಂಗ್ ಕೊರ್ಲಕ ಪಾತಿರುವಲ್ ಮೇಘನ್ ಇತ್ತವು ಥೆರಪಿಸ್ಟ್ ಜಮಲ್ ಎತ್ತು ಪನ್ಪಲ್ ಕ್ಯಾಡಿಗೆ ನೀನಾರ್ದು ಪ್ರೀತಿ ಸಪೋರ್ಟ್ ತಿಕ್ಕೊಡಿತನು ಅಂಡ ಈ ಅವು ರೋಬೋಟನ್ ಕನತ್ತದ ಅಲ್ನ ಕೈ ತಲ್ಬಿಡ್ತ ಅಲ್ನ ಫ್ಯೂಚರ್ ದಾದ ಆಪುಂಡು ಅಲ್ಲಿ ಜನಕಲ್ನೊಟ್ಟಿಗೆ ಸೇರೋಡು ಈ ಅಲ್ಲೇನು ಹಾಳು ಮಲ್ತೊಂದುಲ್ಲ ಅಂದ್ ಆನಿ ರಾತ್ರಿ ಕ್ಯಾಡಿ ಪಿಜ್ಜಾ ತಿನ್ನಾಗ ಐಟಿ ತಿನ್ನ ತರಕಾರಿನ ಪೂರ ಬರಿಕದಿದ್ದು ಖಾಲಿ ಪಿಜ್ಜಾನ್ ಮಾತ್ರ ತಿನ್ನೋಂದುಲ್ಲಲ್ ಜೆಮ ಕ್ಯಾಡಿಗೆ ತರಕಾರಿಲ ತಿನ್ಲಾ ಬಂದು ಫೋರ್ಸ್ ಮಲ್ಪೋಲ್ ಮೇಘನ್ ಅಪ್ಪಗ ಜೆಮಗೆ ಈ ಫೋರ್ಸ್ ಮಲ್ಪೊಜ್ಜಿ ತಿನ್ಪುನ ಬಿಡ್ಪುನ ಅಲ್ನ ಇಷ್ಟ ಅಂದ್ ನೆರ್ಪಲ್ ಮೇಘನ್ ಇಂಚನೆ ಅಂಡ ಕ್ಯಾಡಿ ಹಾಳಾಪಲಂದು ಗೊತ್ತಾದು ಕ್ಯಾಡಿನ ಸ್ಕೂಲ್ಗೆ ಪಾಡ್ರೆ ಪಿದಾಡುವಲ್ ಜೆಮ ಅಂಡ ಕ್ಯಾಡಿ ಮಾತ್ರ ಮೇಘನ್ ಬತ್ತನ ಯಾನ್ ಸ್ಕೂಲ್ಗೆ ಪೊಪ್ಪೆ ಅಂದ ಹಠ ಮಲ್ಪೋಲ್ ಜೆಮ್ಮ ಕ್ಯಾಡಿನ ಕೈ ಪತ್ತದ ನೆರ್ನಾಗ ಮೇಘನ್ಗೆ ಕೋಪ ಬತ್ತದು ಅಲ್ನ ಕೈನ್ ಬುಡು ಒಂದು ಜೋಡ್ ಪನ್ನಗ ಇಲ್ಲದ ಲೈಟ್ಸ್ ಮಾತ್ರ ಫ್ಲಿಕ್ಕರ್ ಆಯರ ಶುರು ಆಪುಂಡು ಜೆಮಗಿತ್ತೆ ಪೋಡಿಗೆ ಆಪುಂಡು ಒಂದು ದಾದನಾ ಸರಿಪೋ ಒಂದು ಜೀಂದಲ್ಲಿ ಕರ್ತ ಆಪುಂಡು ಇತ್ನೆಟ ಮೇಘನ್ ಜೆಮನ ಪಾತ್ರ ಚೂರಾಡ್ಲಿಕ್ಕೆ ಏನೋ ಒಂದಿತ್ತಲ್ ಅಂಡ ಇತ್ತೆ ಅಲ್ಲಿ ದಾದ ಪಂಡಲ ಮೇಘನ್ ಮಾತ್ರ ಕ್ಯಾರೆ ಮಲ್ಪುಜಲ್ ಆಫ್ ಅಲ್ಲ ಪಂಡಲ ಆಫ್ ಆಪುಜಲ್ ಅಲ್ಲಿಗೆ ಇಷ್ಟ ಬತ್ತಿಲಕನೆ ಮಲ್ತೊಂದುಂಡು ಮೇಘನ್ ಡಾಲ್ ನೆಕ್ಸ್ಟ್ ಡೇ ಕ್ಯಾಡಿನ ಸ್ಕೂಲ್ಗೆ ತೊಂಪೋಪಲ್ ಜೆಮ ಮೇಘನ್ ಬತ್ತಿಜಿಂಡ ಯಾಲ್ನ ಬರ್ಪುಜಿಂದ ಕಾರ್ ಹಿಡ್ದು ಜಪ್ಪುಜಲ್ ಕ್ಯಾಡಿ ಐಕ್ ಟೀಚರ್ ಬನ್ಪಲ್ ಮುಲ್ಪನೆ ಟಾಯ್ ಟೇಬಲ್ ಡೌ ಡಾಲ್ ದೀವಲಿಂದ ಮೇಘನನ್ ಟೇಬಲ್ ದೀದ್ ಕ್ಯಾಡಿ ಮಾತ ಜೋಕಲ್ ನೊಟ್ಟು ಗೊಬ್ಬುನಾಗ ಅಲ್ಪ ಬ್ರ್ಯಾಂಡನ್ ಒರಿ ಪೋಲಿ ಆಣ್ ಬತ್ತದು ಕ್ಯಾಡಿಗೆ ಉಪದ್ರ ಮಲ್ಪೆ ಅಪ್ಪಗ ಮೇಘನ್ಗೆ ಕೋಪ ಬತ್ತದು ಅಡೆಗೆ ಬರ್ಪಲ್ ಬ್ರ್ಯಾಂಡನ್ ಮೇಘನ್ ಡಾಲನ್ ತೂದು ಅವೆನ್ ಕಾಡುಗ್ ದೆರ್ತು ಒಂದ್ ಬಲಿಪೆ ಅಲ್ನ ಮಿತ್ತು ಕುಲ್ದು ಎನ್ನೊಟ್ಟಿಗೆ ಗೊಬ್ಬು ಜನ ಪಂದು ಮೇಘನ್ಗೆ ಸರಿ ಹಾಕುವೆ ಅವೆನ್ ತೂದು ಮೇಘನ್ ನಿನ್ನಲಕ ಬ್ಯಾಡ್ ಬಾಯ್ಸ್ಗೆ ದಾದ ಶಿಕ್ಷೆ ಕೊರೋಡು ಗೊತ್ತುಂಡ ಪಂದ್ ಆಯನ ರಡ್ಡ್ ಕೆಬಿಲ್ನ ಪಾರ್ತದೆಪ್ಪುವಲ್ ಪೋಡಿದು ಕಲ್ಕೊಂದ್ ಬಲಿಪಿ ಬ್ರ್ಯಾಂಡನ್ ಕಾರ್ ತಿಕ್ಕಲ್ದು ಮಿತ್ತರ್ದು ತಿರ್ತುಪ್ಪುನ ಒಂಜಿ ರೋಡ್ಗೆ ಬೂರ್ನಾಗ ಒಂಜಿ ಕಾರ್ ಬತ್ತದ ಆಯನ ಹಾಕೊಂದ್ ಪೋಪುಂಡು ಆಯನ ಡೆತ್ ಆಪುಂಡು ಸ್ಪಾಟಡೆ ಕ್ಯಾಡಿಗಿತ್ತೆ ಮೇಘನ್ನ ಮಿತ್ತ ಮಸ್ತ್ ಬೇಜಾರ್ ಆಪುಂಡು ನೆಕ್ಸ್ಟ್ ಸೀಂಡ್ ಜೆಮನ್ ಇಲ್ಲಾಗ ಪೊಲೀಸ್ ಆಫೀಸರ್ ಬರ್ಪೇರ್ ಬ್ರ್ಯಾಂಡನ್ ಸೈತಿನೇ ಕತ್ ಕೈತಲ್ದಿಲ್ಲದ ಓನರ್ ನಾಯಿ ತೋಜಿಂದ ಕಂಪ್ಲೇಂಟ್ ಕೊರ್ನಿಕ್
ಕೈತಲ್ದಿಲ್ಲದ ಓನರ್ ಪನ್ಪಲ್ ಮೇಘನ್ ರಾತ್ರಿ 3 ಗಂಟೆಗೆ ವಿಂಡೋದಲ್ಲಿ ಪೋಂತು ತೂಪಲ್ ಏಪಲ ಆಲೇದನ ಮಲ್ದಲ್ ನಾಯಿಗೆ ಪನ್ಪಲ್ ಬಟ್ ಜೆಮ ಅವೊಂಜಿ ಡಾಲ್ ಪನ್ನಗ ಪೊಲೀಸ್ ತಲ್ಪರ್ದು ಪೋಪೆ ಕೈತಲ್ದಿಲ್ಲದ ಓನರ್ ಜೆಮಗ್ ವಾರ್ನಿಂಗ್ ಕೊರ್ಪಲ್ ಅವೆನ್ ತೂದು ಮೇಘನ್ ಗಿತ್ತೆ ಮಸ್ತ್ ಕೋಪ ಬರ್ಪುಂಡು ಆನಿ ರಾತ್ರಿ ಓನರ್ನ ಶೆಡ್ ದುಲೆ ಲಾಕ್ ಮಲ್ತದು ವಾಟರ್ ಗನ್ ಸ್ಪ್ರೇ ಮಲ್ತದು ಟಾರ್ಚರ್ ಕೊರ್ದು ಕೆರ್ಪಲ್ ಮೇಘನ್ ನೆಕ್ಸ್ಟ್ ಡೇ ಕೂಡ ಪೊಲೀಸ್ ತಕುಲ್ ಜೆಮನ್ ಇಲ್ಲಾಗ ಬರ್ತದು ಓನರ್ ಸೈತಿನ ವಿಷಯನ್ ಕೇನ್ವೇರ್ ಇತ್ತೆ ಜೆಮಗ್ ಡೌಟ್ ಬರ್ಪುಂಡು ದಾಯ್ ಮೇಘನ್ ಪೋಯಿನಲ್ಪ ಮಾತ ಇಂಚ ಒಂದುಂಡು ಪಂದ್ ಮೇಘನ್ನ ಬಾಡಿಗೆ ಕನೆಕ್ಟ್ ಮಲ್ದಿನ ಕ್ಯಾಮರಾದ ವಿಡಿಯೋಸ್ ಚೆಕ್ ಮಲ್ಪುನಾಗ ಆನಿ ರಾತ್ರಿದ ಕೆಲವು ವಿಡಿಯೋಸ್ ಪೂರ ಕರಪ್ಟ್ ಆತನು ಮುಲ್ಪ ಮೇಘನ್ ಅಲ್ಲ ಮಿತ್ತ ಡೌಟ್ ಬರ್ರವಲ್ಲಿಂದು ಪೂರ ವಿಡಿಯೋ ರೆಕಾರ್ಡ್ಸ್ ಡಿಲೀಟ್ ಮಲ್ತುಪ್ಪುವಲ್ ನರಮನ್ ಹಿಡ್ದು ಜಾಸ್ತಿ ಹಾಳು ಬುದ್ಧಿ ಇತ್ತೆ ಈ ರೋಬೋಟ್ಗೆ ಬೈದನ್ ಜಮ ಮೇಘನ ಕೈತಲ್ ಬತ್ತದು ಆಫ್ ಆಲ ಪಂಡಲ ಮೇಘನ ಅವೆನ್ಕೇನು ಜಲ್ ಎಂಚಾಂಡಲ ಮಲ್ತದು ಅಲ್ಲ ನಾಲಿದಲ್ ಪುಪ್ಪನ ಸ್ವಿಚ್ಚನ್ನು ಆಫ್ ಮಲ್ತದು ಮೇಘನ್ ರೋಬೋಟನ್ನು ಅಲ್ಲ ಆಫೀಸ್ಗೆ ದೆರ್ತವನ್ ಪೋಪಲ್ ಬೊಕ ಅಲ್ನ ಟೀಮ್ ಮೆಂಬರ್ಸ್ಟ ಪೂರ ವಿಷಯನ್ ಪನ್ಪಲ್ ನನ್ನ ಚೂಡ್ ದಿನಟೆ ಮೇಘನನ್ನು ಲಾಂಚ್ ಮಲ್ಪರ್ ರೆಡಿ ಆತಿರ್ ಕಂಪನಿದ ಬಾಸ್ ಈತ್ ಪೂರ ಕೊಲೆ ಮೇಘನ್ ಮಲ್ತಿನೇಟ ಹತ್ರ ನಮ್ಮ ಕಲೆನ್ ಲಾಂಚ್ ಮಲ್ಪರ್ ಆಪುಜಿಂದು ಜಮ ಪನ್ಪಲ್ ಈ ಮಿಟ್ ಕ್ಯಾಡಿ ಏರ್ನ ಪಾತ್ರಲಕ್ಕೇನು ಜಲ್ ಮೇಘನ್ ಒಲ್ಪ ಪಂದು ತಿಕ್ಕಿನ ವಸ್ತುನ್ ಪೂರ ಹಾಳು ಮಲ್ತೊಂದುಲಾಲ್ ಬೊಕ್ಕ ಜಮನ ಕೆಪ್ಪೆಗೆ ಹಾಕುವಲ್ ಆಂಡಲ ಜಮನೆಕ್ ಕೋಪ ಮಲ್ಪಂದೆ ಕ್ಯಾಡಿನ್ ಸಮಾಧಾನ ಮಲ್ತದು ಇಲ್ಲಾಗ್ಲೆ ತೊಂಕೊನೋನಾಗ ಜಮ ಟೆಸ್ಗೆ ಕಾಲ್ ಮಲ್ತದು ಮೇಘನನ್ ಪಿದೈಪಯರ್ಗ್ ಬುಡೊಚ್ಚಿ ಬಾಸ್ ಕಾಲ್ ಮಲ್ತಂಡ ಟೆಕ್ನಿಕಲ್ ಪ್ರಾಬ್ಲಮ್ ಆತಂಡು ಲಾಂಚ್ ಮಲ್ಪರ ಆಪುಜಿಂದು ಪನಂದು ಪನ್ಪರ್ ಈ ಮೆಟ್ ನಿಜ ಟೆಸ್ ಜಮನ ಕಾಲ್ನ ದೇದಿನೇ ಇಜ್ಜಿ ಬೇಲಿಡ್ ಬಿಸಿ ಇತ್ತಿನ ಟೆಸ್ಟ್ನ ಕಾಲನ್ನು ಮೇಘನ್ ದೆತ್ತದು ಟೆಸ್ಟ್ನ ವಾಯ್ಸ್ ಪಾತಿರ್ದೀನಿ ಎಂದು ತೂಪಿನ ನಮಕ್ ಗೊತ್ತಾಪುಂಡು ಆಲ್ರೆಡಿ ಮೀಡಿಯಾಡ್ ಪೂರ ಮೇಘನ್ನ ಲಾಂಚ್ ಈವೆಂಟ್ ದ ನ್ಯೂಸ್ ಸ್ಪ್ರೆಡ್ ಆವನುಂಡು ಐಕ್ ಮಸ್ತ್ ಜನಲ ಬರ್ಪೇರ್ ಕೋಲ್ ಬುಕ ಟೆಸ್ಟ್ ಮೇಘನ್ನ ಪ್ರೋಗ್ರಾಮಿಂಗ್ ಕೋಡ್ ಚೇಂಜ್ ಮಲ್ಪನಾಗ ಮೇಘನ್ ಕೋಲುನ ಅಲ್ಪನೆ ಉಪ್ಪನ ವಯರ್ಡ್ ನೇಲ್ಪದು ಎಸ್ಕೇಪ್ ಆಪಲ್ ಕರೆಕ್ಟ್ ಟೈಮ್ಗೆ ಟೆಸ್ಟ್ ಅಡಿಗೆ ಬರ್ತದು ಕೋಲನ್ ಸೇವ್ ಮಲ್ಪಲ್ ಮೇಘನ್ ಅಲ್ಪರ್ದು ಪೋನಾಗ ಬಾಸ್ ಡೇವಿಡ್ ಎದುರು ತಿಕ್ವಿ ಅಪ್ಪಗ ಮೇಘನ್ ಡ್ಯಾನ್ಸ್ ಮಲ್ತೊಂದು ಪೋದು ಕತ್ತಿಡ್ ಚುಚ್ಚಿದು ಡೇವಿಡನ್ ಕೆರ್ಪಲ್ ಮೇಘನ್ನ ಈ ಡ್ಯಾನ್ಸ್ ರೀಸೆಂಟ್ ಆದ ಮಸ್ತ್ ವೈರಲ್ ಆದಿತ್ತನ್ ನಿಕುಲ್ ತೂದುಪ್ಪಾರ್ ಒಂದು ಆಯ್ ಬೊಕ್ಕ ಮೇಘನ್ ಆಟೋಮ್ಯಾಟಿಕ್ ಕಾರನ್ ಡ್ರೈವ್ ಮಲ್ತೊಂದು ಜೆಮನ ಕೈತಲ್ ಬರ್ಪಲ್ ಅಪ್ಪಗ ಜೆಮ ಯಾನಿಕ್ ಸರಿಯಾಯಿನ ಪ್ರೋಟೋಕಾಲ್ ಕೊರೋಡಿತ್ತನ್ ಎನ್ನನೆ ತಪ್ಪು ಯಾನ್ ನಿನ್ನ ಸರಿಯಾದ ರೆಡಿ ಮಲ್ತಿಜಿ ಮೇಘನ್ ಗಿತ್ತೆ ಕೋಪ ಬತ್ತದ ಜಮನ ಮಿತ್ತ ಅಟ್ಯಾಕ್ ಮಲ್ಪೋಲ್ ಅಪ್ಪಗ ಜಮ ನೀರ್ದ ಗ್ಲಾಸ್ಡ್ ಮೇಘನ್ಗೆ ಹಾಕೋಲ್ ಐಡ್ದಲ್ನ ಮಿಷಿನ್ ಡ್ಯಾಮೇಜ್ ಆಂಡಲ ಅವೆನ್ ಕೇರ್ ಮಲ್ಪಂದೆ ಜಮನ್ ಸ್ಟೋರ್ ರೂಮ್ಗೆ ಬೆರಿಪತ್ತವನ್ ಪೋಪಲ್ ಮೇಘನ್ ಅಲ್ಪ ಜಮ ಮರ ಕಟ್ಪುನ ಮಿಷಿಂಡ್ ಮೇಘನ್ಗೆ ಹಾಕೋಲ್ ಮೇಘನ್ ಇತ್ತ ಕುಜಲ್ ಪೋದು ಭಯಂಕರ ಡಾಲ್ದ ರೀತಿ ತೋಜುವಲ್ ಈತ ಪುರಾಣಗ ಕ್ಯಾಡಿಗೆ ವಿಷಯ ಗೊತ್ತಾದಡೆಗೆ ಬರ್ಪಲ್ ಮೇಘನ್ನ ಬುದ್ಧಿ ಅಲೆಗ್ಲ ಅರ್ಥ ಅದು ಪುಂಡಿತ್ತೆ ಐಕಾಲು ಮೇಘಂಡ ಫೈಟ್ ಮಲ್ಪೆರೆಗೋಸ್ಕರ ಬ್ರೂಸ್ ರೋಬೋಟನ್ ಆಕ್ಟಿವೇಟ್ ಮಲ್ತದು ಮ್ಯಾಗ್ನೆಟಿಕ್ ಸೆನ್ಸಾರ್ ಗ್ಲೌಸನ್ ಪಾರ್ದು ಮೇಘನ್ ಡಿಸ್ಟ್ರಾಯ್ ಮಲ್ಪೋಲ್ ಮೇಘನ್ ಗಿತ್ತೆ ಕ್ಯಾಡಿನ ಮಿತ್ತೆ ಕೋಪ ಬರ್ಪುಂಡ್ ಬೊಕ ಕ್ಯಾಡಿಗೆ ಅಟ್ಯಾಕ್ ಮಲ್ಪೋಲ್ ಇತ್ತೆ ಮೇಘನ್ ಕ್ಯಾಡಿನ ಪಾತ್ರಲಕ್ಕೆ ಏನೊಂದಿಜ್ಜಲ್ ಆಫ್ ಆಲ ಪಂಡಲ ಆಫ್ ಒಂದಿಜ್ಜಲ್ ಅಪ್ಪಗ ಕ್ಯಾಡಿ ಸ್ಕ್ರೂ ಡ್ರೈವರ್ಡ್ ಮೇಘನ್ನ ಬ್ರೈನ್ಗೆ ಹಾಕದು ಡ್ಯಾಮೇಜ್ ಮಲ್ತದು ಕಂಪ್ಲೀಟ್ ಆದ ಡಿಸ್ಟ್ರಾಯ್ ಮಲ್ಪೋಲ್ ಅಡೆಗೆ ಮೇಘನ್ ಮೂವಿ ಎಂಡ್ ಆಪುಂಡ್ ಮೂವಿದ ಲಾಸ್ಟ್ ಸೀಂಡ್ ಎಲೀಸ್ ಡಿವೈಸ್ ತನ್ನಾತಿಗೆ ಆನ್ ಆಪುನ ತುಷ್ಪವೇರ್ ಐಟ್ ನಮಕ್ ಅರ್ಥ ಆಪುಂಡು ಮೇಘನ್ ರೋಬೋಟ್ ಐತ ಡೇಟಾ ಮಾತ ಈ ಡಿವೈಸ್ಗೆ ಟ್ರಾನ್ಸ್ಫರ್ ಮಲ್ದುಂಡು ಮೇಘನ್ 2 ಬರ್ಪುನ ಹಿಂಟ್ ಕ್ಲೈಮ್ಯಾಕ್ಸ್ ಕೊಡ್ತೀರ್ ಈ ಮೂವಿ ಇಷ್ಟ ಅಂಡ ಲೈಕ್ ಕಮೆಂಟ್ ಶೇರ್ ಮಲ್ಪಲೆ ಯಾನ್ ಬರ್ಪೆ ನೆಕ್ಸ್ಟ್ ನಾನೊಂಜಿ ಇಂಟ್ರೆಸ್ಟಿಂಗ್ ಕತೆ ಪನ್ಯಾರೆ ಸೋಲ್ಮೇಲ್